ಎ ಎ ಐ ಎ ಸ್ವರಾಕ್ಷರ ಒಂಜಿನೇ ಗೀಟ್ ಹಿಡಿದಿಲ್ಲ ಮಧ್ಯದ ಗೀಟ್ ಹಿಡಿದಿಲ್ಲ ಮಧ್ಯ ಹಿಡಿದು ಸುರು ಮಲ್ಪೊಡು ಇಂಚ ಕೊನತದು ಮುಲ್ಲೊಂಜಿ ಸುರುಳಿದೆಲ್ಲ ಕೊನತದು ಮಿತ್ತು ಕೊನತದು ಇಡೆ ಒಂದು ತವಡು ಸುರುಕು ಬರೆನಾಗ ನಮ್ಮ ರಡ್ಡು ಬರೆ ಲೆಕ್ಕ ಬರೆಯೋಡು ಇಂಚ ಒಂಜಿ ಕೊಕ್ಕೆದ ಲೆಕ್ಕ ಬರ್ಕೊಂಡು ಇತ್ತೆ ಆ ಬರೆನಾಗ ನಮ್ಮ ಒಂತೆ ರೌಂಡ್ ಶೇಪ್ಡು ಕೊನಪ್ಪ ಸುರುಕು ಬರೆನಾಗ ರೌಂಡ್ ಶೇಪ್ಡು ಕೊನಪ್ಪ ಆಂಡ ಎ ಬರೆನಾಗ ಮಾತ್ರ ಒಂಚೂರು ಕೊಕ್ಕೆದ ಲೆಕ್ಕ ಬರೋಡು ಎ ಸ್ವರಾಕ್ಷರ ಎ ಬರೆಪುನಲ ಎ ಬರೆ ಲೆಕ್ಕನೆ ಬರೆದು ತಿರ್ತದ ಗೀಟ್ ಒಂಚೂರು ಉದ್ದ ಕೊನೋಡು ತಿರ್ತದ ಉದ್ದ ಗೀಟ್ ತುಲೆ ಈ ಲೆವೆಲ್ಗೆ ಬರೋಡು ಇತ್ತೆ ಐ ಅಕ್ಷರ ಐ ಬರೆನಾಗ ಸುರುಕು ಒರ್ಬದ ಲೆಕ್ಕ ಬರೆಯೋಡು ಇಂಚ ಒರ್ಬದ ಲೆಕ್ಕ ಬರೋಡು ತುಲೆ ಮಧ್ಯ ಗೀಟ್ ಟಚ್ ಮಲ್ಪರ ಬಲ್ಲಿ ಆಯ್ದ ಒಕ್ಕ ಆ ಅಕ್ಷರ ಬರೀಲೆಕ್ಕ ಬರೆಪುನು ಅಕ್ಷರದ ಲೆವೆಲ್ ತುಲೆ ಇತ್ತೆ ಆ ಬರೆನಾಗ ನಮ್ಮ ತಿರ್ತಿರ್ದನ್ನು ಸುರುಳಿ ಕೊರ್ಪ ಆಂಡ ಐ ಬರೆನಾಗ ಸುರುಳಿ ಕೊರ್ರ ಇಜ್ಜಿ ಆ ಬರೆನಾಗ ಸುರುಳಿ ಕೊರಡು ಐ ಬರೆನಾಗ ಸುರುಳಿ ಕೊರ್ರ ಇಜ್ಜಿ